ಕರಾವಳಿ ಪ್ರದೇಶದ ಕುಡ್ಲಬುಕ್ಕ ಸುತ್ತಮುತ್ತಲು ಅಂಗಾರೆ ಬಯ್ಯಗ್ ಧೂಳು ದಿಂಜಿದಿ ಗಾಳಿ ಜೋರಾದಿತ್ತದು ಪನಿ ಬರ್ಸಬೈದಂಡು ಪಾಕ ದಿನೋಡ್ದಿಂಚ ದೊಂಬು ಕಠಿಣ ಆದು ಬೆಗತೊಂದಿತ್ತು ನಾವು ಚಳಿಗಾಳಿ ಹಿಡಿದು ಸಂಪಾದಿತ್ತು. ದಕ್ಷಿಣ ಕನ್ನಡ ಕಾಸರಗೋಡು ಜಿಲ್ಲೆದ ಸುತ್ತಮುತ್ತಲು ಅಂಗಾರೆ ಬಯ್ಯಗ್ ಧೂಳು ದಿಂಜಿದಿ ಗಾಳಿ ಜೋರಾದ ಬೀಜದು ಪನಿ ಬರ್ಸ ಬುಡ್ದುಂಡು ಕೆಲವು ಕಡೆ ಸಾಧಾರಣ ಬರ್ಸ ಬೈದಂಡು ಬೆಳ್ತಂಗಡಿ ತಾಲೂಕು ವೇಣೂರು ಪರಿಸರಡು ಅರ್ಧ ಗಂಟೆದ ಬರ್ಸ ಬೈದಂಡು ಪಾಕ ದಿನಕ್ಲೇಡ್ ದುಂಬು ಕಠಿಣ ಆದಿತ್ತು ಭಾರಿ ಬೆಗತೊಂದಿತ್ತು. ಧೂಳು ಗಾಳಿ ಪನಿ ಬರ್ಸ ಸಂಪುದ ಗಾಳಿ ಬೀಜ ನಡೆದು ಸೆಕೆ ಕಮ್ಮಿ ಆದ ಪರಿಸರ ಸಂಪಾದಿತ್ತು. ವೇಣೂರದ ಬರ್ಸೋಡ್ದವರ ನೀರು ಅಂಗಡಿಲೆಗ್ ಪೊಗುದು ಕುರ್ರೋಟು ಪೆರ್ಮುಡ ಕಲ್ಲತ್ತಿ ಪ್ರದೇಶಲೆಡ್ ಕರೆಂಟ್ ಜಂತಿದ ಮಿತ್ತು ಮರ ಬೂರ್ದು ಸುಮಾರು 80 ಲೈಟ್ ಕಂಬಳು ಮಗರ್ದ. ಬಂಟ್ವಾಳ ತಾಲೂಕು ಅಮಟಾಡಿ ಗ್ರಾಮ ಬೆದ್ರಗುಡ್ಡದ ಮೋಹನ ಜೋಗಿಯರ್ನ ಓಡದ ಇಲ್ಲಾಗ ತಾರೆ ಬೂರ್ದು ಇಲ್ಲಿ ಜರಿದಂಡು ಬೊಡೆದಿ ಜೋಕ್ಲು ಇಲ್ಲಿಡಿತ್ತೀರು ಒರ್ತಿಗೆ ಚೂರು ಪೆಟ್ಟ ಆತಂಡು ಸುಮಾರು 2 ಲಕ್ಷ ರೂಪಾಯಿದಾತು ನಷ್ಟ ಆತಂಡು ಗ್ರಾಮ ಲೆಕ್ಕಾಧಿಕಾರಿ ಶಶಿಕುಮಾರ್ ಜಾಗೆ ತೂದು ಪಂತೇರು. ಪುರಾಲ್ ದೇವಸ್ಥಾನದ ಎದುರದ ಪಾರ್ಕಿಂಗ್ ಜಾಗೆಡ್ಲ ಸಮಸ್ಯೆ ಆದಿತ್ತಂಡು. ಕುರ್ನಾಡು ಸೋಮನಾಥೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶೋಗು ಪಾಡ್ನ ದೊಂಪ ರಟ್ಟದಂಡು ಕಡಬಡ್ಲ ಪಾಕ ನಷ್ಟ ಆತಂಡು. ಮರ್ದಾಳ ಚಾಕೋಟಕೆರೆ ಅಳೇರಿ ಕೋಡಂದೂರುಡು ಮಾಮಲ್ಲ ಮರಕುಳು ಮಗಿರ್ದು ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ರಾಜ್ಯದ ರಾಜಮಾರ್ಗ ಒಂತೆ ಪೊರ್ತು ಬಂದಾದಿತ್ತಂಡು. ಇಲ್ಲಿಗೆ ಕಂಗಳಿಗೂ ರಬ್ಬರ್ ತೋಟೊಳಗೆ ನಷ್ಟ ಆತಂಡು. ಉಜಿರೆ ಲಾಯ್ಲ ಧರ್ಮಸ್ಥಳ ಸುರತ್ಕಲ್ ಹೊಸಂಗಡಿ ಕೊಕ್ಕಡ ಪುತ್ತೂರು ಉಬಾರು ಹತ್ಯಡ್ಕ ಪಟ್ರಮೆ ನೆಲ್ಯಾಡಿ ಪುಂಜಲಕಟ್ಟೆ ಕಿನ್ನಿಗೋಳಿ ಹಳೆಯ ಅಂಗಡಿ ಬೆದ್ರ ಸವಣೂರು ಪಣಕ್ಕಜೆಡು ಎಡ್ಡೆ ಬರ್ಸಬೈದಂಡು ಏತೋ ಕಡೆಟ್ಟು ಕರೆಂಟ್ ಇಜ್ಜೆಂದು ವರದಿಯಾದಿತ್ತು.